ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮಾನ್ ತುಳುವೆರಿಗೆ ಮಲ್ಪೈನಂಚಿನ ರಕ್ತದಾನ ಶಿಬಿರ ಪಂಡ ನೆತ್ತೇರು ಗುರುಕುಲಂಚಿನ ಒಂದು ಪುಣ್ಯದ ಕೆಲಸ ಇನಿ ಒಮಾನ್ದ ಆ ತುಳುವೇರು ಚಾಕಿ ಮತ ಬೇದನ್ನು ಬಿಡ್ದು ಮಾತೆರ್ಲ ಬರ್ತದೆ ಒಂದು ಪುಣ್ಯ ಕೆಲಸಗಳು ಪಾಲ್ಪಡೆದು ಒಮಾನ್ ಪುನ ತುಳುವೇರ್ನ ಆ ಒಂದು ಮನಸ್ಸು ದಾದನ್ನು ಪಂಚ ಅಂಚಿನ ಎಡ್ಡೆ ಮನಸ್ಸ ಆ ಮಾತ ಮನಸ್ಸಿಲೇಗಲ ಒಮಾನ್ ತುಳುವೇರು ಕಾರ್ಯಕಾರಿ ಸಮಿತಿದ ಎಂಕುಲು ಚಾಕಿರದಕ್ಲ ಮಾತೆನ ಪರವಾದಿ ಆಗ್ಲೇ ಒಂದು ಮಲ್ಲ ಸೊಲ್ಮೆನ ಎಂಕುಲು ಸಂದಾಯಿತ ಮಲ್ತೊಂದಿಲ್ಲ ಕಾರ್ಯಕಾರಿ ಸಮಿತಿದ ಪರವಾದಿ ಕುಡೋರ ಎಂಕ್ಲಿಗೆ ಬರ್ತದೆ ನೆತ್ತೇರು ಕೊಡ್ದು ತುಳುವ ಪೆಜೋಕು ದಾದ ಬಂದು ಒಮ್ಮಂದು ಓಡ್ತೋಜಿ ಪಯಂಚಿನ ಸರ್ವಧರ್ಮ ಸಮನ್ವಯನ ಮಾತಾ ತುಳುವ ಪೆಜೋಕ್ಲಿಗೆ ಕೊಡೋರ ಎಂಕಲ್ನ ಕೈ ಮುಗಿದು 10 ಬಿರಲು ಮಲ್ತೊಂದು ಸೊಲ್ಮೆನ ಸಂದಾಯಿತ ಮಲ್ತೊಂದಿಲ್ಲ ಜೈ ತುಳುನಾಡು ಜೈ ತುಳುವ.